500 ವರ್ಷದ ಮಿತ್ತದ ಇತಿಹಾಸ ಇತ್ತಿನ ಒಂದು ಜೈನ ಮನೆತನ ಅಂತ ಇಲ್ಲಿ ಜೈನರು ಮುಂದಾಯ ಬೊಕ್ಕ ನಮ್ಮ ಶೆಟ್ಟನಕುಲು ಪಂಡ ಮಿತ್ತೋಡಿ ವಂಶಸ್ಥರು ಈ ಇಲ್ಲದ ನೆಲೆಯಾದ ಐಟೋರಿ ಗಡಿ ಬತ್ತಿನೇ ಬಂದು ಮುತ್ತುಗ ಅಂಚೆ ಈ ಊರನ್ನು ಪೂರ ತೂವೊಂದು ಡಿಮಾಂಡ್ ಬಂಟೆ ಬಂದ ದೈವ ನಮ್ಮೊಂದು ಅಂಚನೆ ವಂಶ ಪಾರಂಪರ್ಯ ಆಯ ಗಡಿ ಬತ್ತಿನೇ ಸೈತಂದಂಡ ಆಯನ 60 ಏಜಿನ ಪುಲಿ ಅಂಚೆ ಸಾಧಾರಣ ಎಂಕ ನಮ್ಮ ಕುಲು ಬತ್ತದು 4ನೇ ತಲೆಮಾರ ಅಂತ ಲಾಸ್ಟ್ದಾರು ಬಾಬು ಪೈವ ಹೆಗಡೆ ಅಂತ ಆರ್ನ ಅಂತಿಮ ಒಂದಾಯಿ ಬೊಕ್ಕ ಇಡಮಟಿ ಇಲ್ಲದ ಗಡಿ ಬತ್ತಿನ ಕ್ಲಿಯರ್ಲ ಇದ್ದೀರಿ ಅಂಚೆನಿತ್ತೆ ವರ್ಷ ಜಂತ ಬೆಟ್ಟು ಜಾತ್ರೆ ನಡ್ತೊಂದು ಮುಂತೆ ಬಂಡಾರ ಬೋದು ಹಾಕಿದ ಮಾರ್ಚ್ 15 ಅವು ಮೂಜಿ ದಿನಕ್ಕ ವೈಭವಡು ನಡ್ಕೊಂಡು ಅಂಚಿತ್ತಿನ ಜಾತ್ರೆ ಅಂಚಿನ ಜೈನರ್ನ ಪೂರ ಮಂತನ ಕಾಳುವಿಕೆ ಒಳಪಟ್ಟಿನ ಇಲ್ಲಿ ಒಂದೊಂದು ಜೈನರ್ನ ವಿಜಯನಗರ ಸಾಮ್ರಾಟನ ಸಾಮಂತ ರಾಜರು ಆ ಜೈನರು ಮುಂತುರ್ದು ವರ್ಷ ಎಲ್ಲ ಕಪ್ಪ ಪೋಂತುಂಡೆ ಅಂಚೆ ತುಂಡರ ಸೇರಿ ಆಳ್ವಿಕೆ ಮಂದಿನ ಚಿತ್ತಿನ ಒಂದು ವಿಶೇಷವಾಯಿನ ಚಿತ್ತಿನ ಇಲ್ಲೊಂದು ಅಂತ ಒಂದು ಇಲ್ಲದ ಪೊಗ್ಗುನ ಚಿತ್ತಿನ ತಗ್ಗೆ ಇಂಚೆನೆ ಬಿಟ್ಟು ಬರ್ತೀನಿ ನಾನು ಒಂದು 2 ಮೊಗಂಟೆ ಬಂತು ನೆಟ್ಟು ಕುಲ್ಲುನ ಬತ್ತಿನ ಕಲೆಗೆ 4 ಜಾಗದ ಕಲೆಗೆ ಇತ್ತಿನ ಚಿತ್ತಿನ ಒಂದೊಂದು ಕಂಬ ಈ 4 ಕಂಬಲಿಟ್ಟು ಒಂಜಿ ಕಂಬ ಒಂದು ಪುಳಿತ್ತೂರು ಬಾಳಿಕೆ ಅಂಚ ಬೊಕ್ಕೊಂಜಿ 2ನೇ ಕಂಬ ಒಂದು ಬೊಳ್ಳಾರ ಗೊತ್ತಿ ಒಂದು 3ನೇ ಕಂಬ ಕಲ್ಲಂಜೆ ಬಾಳಿಕೆ 4ನೇ ಕಂಬ ಮಿತ್ತೋಡದ ಗಡಿ ಬತ್ತಿನ ಕುಲ್ಲು ಅಂಚಿತ್ತಿನ ಒಂದು ಜಾಗ ಈ ಜಾಗ ಬಂದಾಗ ನ್ಯಾಯ ತೀರ್ಮಾನ ಅಂತ ಅಂಚಿತ್ತಿನ ಒಂದು ಜಾಗ ಒಂದು ನಡೆ ಹೊಂಟು ತುಂಬ ಮಾತ ಕೋರ್ಟ್ ಕಚೇರಿ ಇತ್ತೀಚೆಗೆ ನ್ಯಾಯ ಕೊರ್ಕೊಂಡಂಗ ಮುಲ್ಪನೆ ಕೊಲ್ದು ದಾಲ ಊರ್ದ ನ್ಯಾಯ ತಂದಂಡ ಮೂಲೆ ತೀರ್ಮಾನ ಹೊರ್ಕೊಂಡು ಅಂಚೆ ಒಂಜಿ ಪುಣ್ಯಕ್ಷೇತ್ರದ ಒಂಜಿ ಜಾಗ ಉಂಟು ಅಂಚೆ ನೆತ್ತ ಇಂಚಿದ್ದು ಬರ್ತಂದ ಒಂದು ನಮ್ಮ ಜುಮಾದಿ ಮಾಡ್ಲಿಕ್ಕೆ ಚಾವಡಿ ನೆಕ್ಸ್ಟ್ ಜಾತ್ರೆ ಟೈಮ್ ಆಗ್ತಂದ್ರೆ ಜಾತ್ರೆ ಆದ ಪ್ರತಿ ವರ್ಷದ 2 ವರ್ಷಗಳ ಚಾವಡದ ನೇಮ ಅಂತ ಜನತೊಟ್ಟು ಇಂಚೆ ನೇಮ ಹಾಕೋಣ ಅಂಚೆನೇ 3 ಚಾವಡದ ನೇಮ ಹಾಕೋಣ ಜುಮಾದಿ ಮಂಟಿ ಅಂಚಿನ ಉಜ್ಜಲ ಮೂಲ ವಿಶೇಷವಾದ ಮೂಜಿ ಶಕ್ತಿ ಉಂಟು ಜುಮಾದಿ ಬಟ್ಟೆ ಅವತ್ತನೇ ಕಾಂತೇರ್ ಜುಮಾದಿ ಜೈನಿಯರು ಭೂಮುತ್ತದೆ ಜುಮಾದಿ ಬಟ್ಟೆ ಒಬ್ಬ ಬರ್ತೀವಿ ಮೂಜಿ ನೇಮ ఒక కాలి బాకీ టైం ನಮ್ಮ ಜುಮಾದಿ ಬಂಟೇರಿ ಮಾತ್ರ ಬಂಡರ ಬೋದಾಟಿನ ಚಿತ್ತಿನ ನೇಮ ಅಂಚೆ ಒಂದು ನಮ್ಮ ಉಲೆ ಕೊಕ್ಕುನ ಚಿತ್ತಿನ ಉಲ ಇಲ್ಲದ ಉಲೆ ಪ್ರವೇಶ ದ್ವಾರ ಬರ್ತದೆ ಒಂದು ದುಮ್ಮದ ಗಡಿ ಬತ್ತಿನ ಕುಕ್ಕುನ ಚಿತ್ರ ಪಟ್ಟದ ಕೂರ್ಸು ಬರ್ತದೆ ಅವು ಗಡಿ ಬತ್ತಿನಲ್ಲಿ ಮಾತ್ರ ಕುಲ್ಲ ಬಾಕಿನಲ್ಲಿ ಗಡಿಯನ್ನು ವ್ಯಕ್ತಿಗೆ ಒಂದು ಲಕ್ಷ್ಮೀ ಕೂಡ ಬಂತೇನೆ ಒಂದೆಷ್ಟು ಕಾಲ ಇಲ್ಲದ ಕೊಂಚ ಕುಟುಂಬದಾಗಲಿ ಯಾರನ್ನ ಬೈಯಡು ಮಾತೆ ಕೆಲಸ ಇರಬೇಕು ಮೀನಿಗೆ ದೀಪ ಗೊತ್ತವನ ಚಿತ್ತಿನ ನಿಕ್ರಮ ತುಂಬದವರು ಮತ್ತೊಂದು 5 ದಿನ ಒಂದು ಭಸ್ಮ ಕೂಡ ಒಂದು ದೀಪಿನ ಚಿತ್ತಿನ ಗಂಧ ಭಸ್ಮ ದುಮ್ಮದಾಗಲು ಮೀದು ದೈವದಲ್ಲಿ ಕೆಲಸ ಮಾಡ್ಕೊಂಡು ಕೊಟ್ಟರು ನೆಕ್ ಭಸ್ಮ ಕೂಡ ಬಾರ್ದು ದಿನ ಗಂಧ ಬಾರ್ದು ಅವೇನು ಮೇಕೆ ಲೇಪನ ಮಾಡ್ಕೊಂಡು ಚಿತ್ತಿನ ಅಂಚೆ ದೀಪಿನ ಒಂದು ಉಜ್ಜ ದೈವದ ನೆತ್ತ ಕ್ರಮದಾದ ಮಣ್ಣದ ಗಡಿಬತ್ತಿನ ದಿನೋಲ ಕಾಂಡ ಮೀದು ಈ ಉಜ್ಜಲದ ಒಂಜಿ ಗಿಂಡೆ ನೀರು ದೀಪ ಗೊತ್ತಾದ 3 ಕೈ ಮುಗಿದು 5 ಪಕ್ಕ ಉಲಾಯ ಉಲಾಯಡು ಒಂಜಿ ಗಡ್ಡೆ ನೀರು ದುಮ್ಮದ ಫಸ್ಟ್ ಸುರೂತ ಗಡಿಬತ್ತಿನ ಅರುಲೆ ಜೈನೇರು ನಾಶಾಯನ ಕೊಟ್ಟರು ಅಪಗೇರಿಕೆ ಜೈನೇರಪ್ಪ ಅರಸು ಬಂಪಿನ ನಿಜಾನ ಅದೇ ಒಂಜಿ ಗಿಂಡೆ ನೀರು 5 ಪಕ್ಕ ಪ್ರತಿ ಪಾಲಕ ಒಂಜೊಂಜಿ ಪಾಲಕಲು ಒಂಜೊಂಜಿ ದಿನ ಒಣಸ್ಕೊರ್ರೆ ಉಂಟರು ಆ ಒಣಸ್ಕೊರ್ನೆ ಅವಳು ಬಲಸದು 5 ಪಕ್ಕ ಗಡಿಬತ್ತಿನ ನೂನು ಅಂಚ ಒಂಜಿ ಕ್ರಮ ಸುರೂತ ಒಣಸ ಬೇತಿ ಬೆಟ್ಟಿಗೆ ಅವನ್ ತೆತ್ತಿ ಬೇತಿನ ತೆತ್ತಿದು ಅವಿನ ಉಲಾಯ ಬಲಸದ
ಉದಾಹರಣೆ ಬರ್ತದೆ